ಅದು ಪಂಡದಲ್ಲ ಆಪುಜತೆ ಗೈಸ್ ನಿಕ್ಲೆ ಗೊತ್ತುಂಟೆ ಯಾನ್ ದೂರ ಪೋಂದಿಲ್ಲ ದುಬೈಗೆ ಯಾನ್ ಎನ್ನ ಲೈಫ್ ಫಸ್ಟ್ ಟೈಮ್ ಸ್ನೋ ಟೂರ್ ಪೋಂದಿಲ್ಲ ಓ ದೇವಾ ಎಂಕಂದ ಜಾಂಡಿ ಕಿನ್ನೋಡ್ ದಿಂಚಿ ಆಸೆ ಇತ್ತಂಡಿ ಪಾಪ ಬಾಬಾ ಸ್ನೋ ಫಾಲ್ ಏನು ಜೋಕ್ಲಿಗೆ ಇಷ್ಟ ಅಂತ ಸ್ನೋ ಫಾಲ್ ಮಾತ ಜೋಕ್ಲಿಗೆ ಇಷ್ಟ ಮಲ್ಲಗ್ಲಿಗ್ಲ ಮಾತಗ್ಲಿಗ್ಲ ಇಷ್ಟ ಸ್ನೋ ಫಾಲ್ ಏರ್ ನಿನ್ನ ಅಮ್ಮೆ ಅನ್ನಿ ಸ್ನೋ ಫಾಲ್ ಪಂಡ ಗೊತ್ತಾಂಡತ್ತೆ ನಿಗ್ಲಿಗೆ ಅರೆ ಮುಂದು ಕಕ್ಕಿದ ಬಾರಿಶ್ ಸೊ ಯಾನಿನಿ ಸೋಲಾಂಗ್ ವ್ಯಾಲಿಗೆ ಪೋಂದಿಲ್ಲ ನನ್ನ ಊರಿಗೆ ಬಿರೆಯಪ್ಪ ಬರಫುಡ್ ಗೊಬ್ಬರ ಸ್ನೋಡ್ ಗೊಬ್ಬರಗಿಂದು ಆಸ್ತಿ ನುಲಿಪಾಡ ಸೊಂಟ ಪೊಲಿಯು ವಿಡಿಯೋ ಲಾಸ್ಟ್ ಬಿಟ್ಟುಲೆ ನಿಗ್ಲೆಗ್ ಗೊತ್ತಾವು ಟೀಕೆ ಓಕೆ ಅಲ್ಪನೆ ಪೋರೆಗಿಂದು ಸ್ನೋ ತಾನೆ ಒಂದು ಅಂಗಿ ತಿಕ್ಕೊಂಡು ದವಪ್ಪದ ಅಂಗಿ ಅಂಚಿನ ಮರ್ರೆ ವಾವಾ ನಮ್ಮನದ ಮಾತು ಉಂಟು ಗೊತ್ತಿಜ್ಜಿ ಚಯಂಗುಲಿತೆ ತೂವರೆ ಪೋಯಿ ಅಂಗಿ ಅವೇ ಅವು ಅಲ್ಪ ಪೋನಗನೆ ಅವು ಅಂಗಿದ ಅಂಗಡಿ ತಿಕ್ಕುಣಿಗೆ ಅಂಚ ಅಲ್ಪನೆ ಪೋದ ಅಂಗಿಗೆ ತಂಗ ಟೀಕೆ ಅಲ್ಪನೆ ಬಾಡ ಇದ್ದ ಡ್ರೆಸ್ ತಿಕ್ಕುಣಿಗೆ ದುಡ್ಡ್ಯಾರ್ ನಿಮ್ಮ ಅಪ್ಪ ಕೊಡ್ತಾನ ಡ್ರೆಸ್ ಏತೆತ್ತ 250 ದ ಡ್ರೆಸ್ ತಿಕ್ಕೊಂಡು ಸತ್ಯ ಗ್ಲೌಸ್ ನಮಕಿಗೆ ತೊಂದ್ರೆ 100 ರೂಪಾಯಿದ ಕನ್ಫರ್ಮ್ ಮತ್ತ ಮಾರೆ ಅವಾಗ ನಮಕ್ಕೆ ಕೊರ್ಪೆರಗುಲು ಖಂಡಿತ ಕೊಡ್ಬಾರ ಸಾಕ್ಸ್ ಗೆ ತೊಂದ್ರೆ 100 ರೂಪಾಯಿದ ಅರ್ಥನೆ ಅವಾಗ ನಮಕ್ಕೆ ಖಂಡಿತ ಶೂಸ್ ಬೊಕ ಅವಳು ಅಂಗಿ ಕೊರ್ಪೆರತ್ತೆ 250 ಅವಾಗ್ಲಿಗೆ ಯೂಸ್ ಮಲ್ತಾ ಏನೇ ಬೊಕ ಪಿರ ಕೊರ್ರುಂಡು ಸ್ನೋಕ್ ಬೋರೆಗಿಂದ ಡ್ರೆಸ್ ಅವಡ್ಚೇತ ಡ್ರೆಸ್ ದ ಶಾಪಿಂಗ್ ಮಲ್ಪರೆ ಪೋಯಿಟಿ ಗೈಸ್ ಇಂದ ನಂಬಿಕೆ ಹೊಂದಿಜ್ಜಿ ಒಂದು ಕಾಣಾಗ್ತತೆ ಕತೆ ಎಡ್ಡುಂಡು ಅಂತೆ ಕಣ್ಣುಗುಂಡು ಆದೆ ಬೇತಲಿಚ್ಚಿ ಯಾನಿನಿ ಸತ್ಯೋಡ್ ಸ್ನೋ ಫಾಲ್ ತೂರಂ ಪೋಂದಿಲ್ಲನೆ ನಿಂಗುಲ್ ಬೇತಡಲ್ಲ ಕಣ್ಣ ಅವ್ ಸ್ನೋ बोलते स्नो ಅಂಬರ್ನೆ ಒಂದಿಜ್ಜಿ ಕಿನ್ಕೊಡ ಬೇನ ಒಂದುಂಡು ಹಾ ಒಂದು ಸತ್ಯೋಡ್ ಸ್ನೋ ಫಾಲ್ ತೂಂದಿಲ್ಲ ಎಂಚಿನ ಮರ್ಲೇರೆಗೆ ಮತ್ತೆ ಪಬ್ಲಿಸಿಟಿ ಕೊರೊಂದುಲ್ಲೇರು ಪರಾಠ ನಿಂಗಿರಂದೇ ಪುಟ್ಟದಿನ ಮಾರಿ ತಿಂದು ಸಯ್ಯಾರ ಗೈಸ್ ಆಕ್ಚುಲಿ ಒಂದೇ ಒಂದು ಆಪ್ಷನ್ಗೆ ಗೈಸ್ ಆಕ್ಚುಲಿ ದಾದೆ ಗೊತ್ತುಂಡೆ ಎನ್ನ ಸೈಜ್ ದ ಒಂಜಿನೇ ಇಚ್ಚಿ ಪೂರ ಮಲಮಲ ಸೈಜ್ ಉಪ್ಪುನು ಮೇ ಎಂಚಿನ ಪಾತೆರ್ವೆ ಹಸ್ನಾ ವಾವ್ ಗೈಸ್ ಯಾನ್ ರಿವರ್ ಕ್ರಾಸಿಂಗ್ ಮಲ್ ಬರ ಪೋಂದಲ್ಲ ಅಲ್ಪ ಬಲಿ ಬಲೆ ಸೊ ಗೈಸ್ ಯಾನ್ ರಿವರ್ ಕ್ರಾಸಿಂಗ್ ಮಲ್ ಬರ ಪೋಂದಲ್ಲ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಪೋ ಸರಿ ಪೋ ಗೈಸ್ ಅಲೆ ಆಂಟಿ ಮಲ್ತೊಂದು ಲೇರು ಅಣ್ಣಮಗ ನೆಕ್ಸ್ಟ್ ಯಾನೆ ಎಂಕೊಂತರ ಪುಂಡು ಫಸ್ಟ್ ರಿವರ್ ಕ್ರಾಸಿಂಗ್ ಉನ್ಯಾನಿತೆ ಫಸ್ಟ್ ಮಲ್ಪರ ಪೋಂದಿಲ್ಲ ನೆತ್ತ ಪ್ರೈಸ್ ದಾದೆ ಗೊತ್ತುಂಡೆ 1,000 ರೂಪೀಸ್ ಖಾಲಿ ಮುಳ್ ಪೊಡ್ದು ಅಡೆ ಮುಟ ಕೊನ್ಪೇರು ಐದವಾಗ ಚೂರು ಇಂಚ ಜಂಪಿಂಗ್ ಮನ್ಪಾವೇರಿ ನಾಚಿಗೆಟ್ನ ಪುಣ್ಯ ನಡತು ಪೋಂಡ ಮೀ 1 ಗಂಟೆ ಇಡ್ದು ಮಿತ್ತಾಪುಂಡು ಗಾಡಿ ಇಡ್ದು ಬೋಲಿ ಅವು 500 ರೂಪಾಯಿ ಹಾರ್ಸ್ ಇಡ್ ಬೋಲಿ ಅವಳು 500 ರೂಪಾಯಿ ಅಂಚೆನೆ ಮಸ್ತ್ ಪುರ ಉಂಟು ಫೆಸಿಲಿಟೀಸಿಗೆ ಎಂಗುಳಿತ ನಡ್ತೊಂದೇ ಪೋಂದಲ್ಲ ಇಟ್ಟಾಸ 10 ಕಾಸಿಜ್ಜ ದಾದವನ್ ಪರ್ ಕಾಸ್ ದಟ್ಟೆಟ್ಟುಂಡು ಗೈಸ್ ಯಾನ್ ಫೈನಲಿ ರೆಡಿ ಆಯ ಎಂಚ ತಚಂದಿಲ್ಲ ಯಾವ್ ಸೋಕಾತನು ಕರಡಿ ಬಂಡ ಕರಡಿ ಓಕೆ ಗೈಸ್ ಯಾನೇನ ವ್ಲಾಗ್ ಮುಲ್ಪನೆ ಫಿನಿಶ್ ಮಲ್ಪುವೆ ಬರ್ಪಾವೆ ಬಾಯ್